ni sambusa muslimerna andu ate pasa ಅತ್ತ ಸೀಸನ್ ನೆತ್ತ ಸಮೋಸದ ಭಾಳ ಟೇಸ್ಟ್ ಉಂಟು. ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಕೋರಿ ರೆಸ ಬೊಕ್ಕ ಕೋರಿ ಕಬಾಬು ಕೋರಿ ಸುಕ್ಕ ಮೂಜು ಬಗೆ ಮಲ್ಪುನಿಟ್ಟುಲ್ಲೆ. ಒಂದು ಕೋರಿ ಕಬಾಬುಗು ರೆಡಿ ಮಲ್ಪುಗ ಪೋಯಿ ಫಸ್ಟ್ ಲಿಂಬೆ ಪುಲಿಲ ಮಂಜಲ್ ಪೊಡಿಲ ಬಾರ್ದು ಒಂಜಿ 10 ನಿಮಿಷ ದೀಕ ಉಪ್ಪು ಮಂಜಲ್ ಪೊಡಿ ಲಿಂಬೆ ಪುಳಿ ಒಂಜಿ 10 ನಿಮಿಷ ಪಾಡು ಬೊಕ್ಕ ಪೌಡರ್ ಪಾಡು. ಮಸಾಲೆ ಕೊತ್ತುಕಾಳು ಕೋರಿ ರೆಸಕ್ಕವು ಸುಕ್ಕದ ಮಸಾಲೆ
ಗೀ ರೈಸ್ ಮಲ್ಪೊಡುಂದುಲ್ಲೆ ಅಂಚ ಕೊರಂಟ್ ಲವಂಗ ಸ್ಟಾರ್ ಏಲಕ್ಕಿ ಚಕ್ಕೆ ಗಾರಿ ಲುಂಬುದ ಕನದೆ ರೆಡ್ ಪಲಾವಿರೆ ಮಾತೆರ್ಲ ಅದ್ದೆ ಪಾಡಿ ಜಾತ್ರೆಗೆ ಬಲೆ ಬಂಡಿ ಎಂಗಲೆಗ ಊರು ಓಕೆ ಮಾತೆರ್ಲೆ ಜಾತ್ರೆಗೆ ಬಲೆ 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 ಇಲ್ಲಡೆಲ್ಲ ಬಲೆ ಗಮ್ಮತ್ತುಂಡು ಓಕೆ ಇತ್ತೆ ಗೀ ರೈಸ್ ಮಲ್ಪರೆ ಬಿದ್ದಾರ್ದೆ ಯಾಕಡೆ ಕೋರಿ ರಸ ಸುಕ್ಕ ಪುರ ಮಲ್ತದು ಅನಸ ಹಂಡು ಅಂತೆ ಹೊರದ ಮಧ್ಯಾಹ್ನದ ಅಂಚ ನನ್ನತ್ತೆ ಸೇಮದಡ್ಡಿಯ ಒಂದೇದು ಅಂಗಡಿ ಇರ್ದು ಕಣಪೇರು ಬೊಕ ಗೀ ರೈಸ್ ಮಲ್ಪರೆ ಬಿದ್ದಾರ್ದೆ ಮಲ್ಕ ಕಬಾಬುಗು ಮಸಾಲೆ ಪೂರ ಪಾರ್ದು ತೀದು ಹಾತುಂಡು ನಾನ ಕಬಾಬು ಉಂಡಾಂಡು ಗೀ ರೈಸ್ ರೆಡಿ ಆತುಂಡು ಕಬಾಬ ಉಂಡು ಜಾತ್ರೆಗೆ ಬಲ್ಲೆ ಮಾತಿರ್ಲ ಗೀ ರೈಸ್ ಕೋರಿ ಕಬಾಬು ಕೋರಿ ರಸ ಕೋರಿ ಸುಕ್ಕ ಬೊಕ್ಕ ಸೇಮದಡ್ಡಿ ಉಂಡು ಬೊಕ್ಕದಾದ ಹೆಂಗೆ ಬಚ್ಚಿ ಸೇಮದಡ್ಡಿ ಯಾರಡ್ಡು ಉಂಟು ಗೀ ರೈಸ್ ನನ್ನ ಫೇವ್ರೇಟ್ ಗೀ ರೈಸ್ ದಾದ ತೂಪಿನಿ ಬಲೆ ನಿಕ್ಕುಲು ಜಾತ್ರೆಗೆ